ಕೇಂಡಿ ಆರೆಂಜ್ ಆತ. ಸರಿ ಸರಿ ಕನಪ ಧನಿ ಆರೆಂಜ್ ಉಂಡು ಅವಳು ಪೋಲೆ ದೆತ್ತೊನ್ಲೆ. ಸರಿ ಸರಿ ಒಂದು ಆತೆ ದೆತ್ತೋನ ಬೋರ್ಡ್ ಐನ ದೆತ್ತೊನ್ಲೆ. ಅವು ಬರ್ಚಿ ಎಡ್ಡೆತ್ತಿನ ಪಾಡ್ಲೆ ಕರೆಕ್ಟ್ ತೂದಿ ಎಡ್ಡೆತ್ತಿನ ಪಾಡೊನ್ಲೆ. ಒಂದು ಎಡ್ಡೆ ಉಂಡತೆ ಅವ ಎಡ್ಡೊಂಡು ಅವು ಬರ್ಚಿ ಎಡ್ಡೆತ್ತಿನ ದೆತ್ತೊನ್ಲೆ. ಉಲೈ ಮಾತ ಕುರಿದುಪ್ಪುಂಡು. ಅಮ್ಮ ಫೋನ್ ಒಂದಿತ್ತೆ ಅಂಗಡಿ ತಕ್ಕಲು ಮೋಸ ಮಲ್ಪೇರ್ ಬಂದು ಇಮ್ಮೆ ಬಾರಿ ಎಡ್ಡೆ ಇಲ್ಲ ಮಾರೆ. ಯಾರು ಆಯ್ತು ಜಾಸ್ತಿ ಬೋಡ ಅವ ತೂಯರಿಜ್ಜ ಕುರಿದಿಂಡು ಬ್ಯಾತೆ ದೆತ್ತೊನ್ಲೆ ಎಡ್ಡಿತನ ದೆತ್ತೊನ್ಲೆ ಇಲ್ಲ ಬೋದು ಎಂಕ್ನೇರ್ರೆ ಬಲ್ಲಿ ಏತಾಂಡಿ ಇರ್ನೂದು ಥ್ಯಾಂಕ್ಸ್ ಬರಂದುಪ್ಪಲೆ ಸರಿ ಮಂಗಿ